ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾಬಿರ್ ವಸ್ತುಲು ಟಾಕ್ಸ್. ಸೊ ಇನ್ನಿತ ವಿಡಿಯೋ ದಾದ ಬಂದು ಕೇಡ ನೀಗ್ಲಿಕ್ಕೆ ತಮ್ಮನೇಲಿ ತುದೇ ಗೊತ್ತಾದಿಪ್ಪು ಮೋಲೋಡೆ ಕುಂಟು ತಡೆ ಪೋತಲ್ ಮಾರೆ ಪಂದಂದ. ಸೊ ನನ್ನ ನೆಕ್ಸ್ಟ್ ಮದ್ಮದ ಸೀಸನ್ ಬತ್ತೆ ನಮ್ಮ ಮಾತ್ರ ನಾಡೊಂದಿಪ್ಪು ಬಜೆಟ್ ಫ್ರೆಂಡ್ಲಿ ಅದು ಕಮ್ಮಿ ರೇಟಿಗೆ ಎಡ್ಡೆ ಕ್ವಾಲಿಟಿದ ಕುಂಟು ಓಲ್ ತಿಕ್ಕೊಂಡು ಮಾರೆ ಪಂದಂದ ಅನ್ಸಾರಿಪ್ಪನಾಗ ಯಾ ನಿಕ್ಲೆ ಕೊರ್ಪುನ ಒಂದು ಸಜೆಷನ್ ದಾದ ಪಂದ್ ಪಂಡ ಅವು ನಮ್ಮ ಸೂರತ್ದ ಇಶಿತಾ ಹೌಸ್ ಫ್ಯಾಕ್ಟರಿ ಔಟ್ಲೆಟ್ ಮುಲ್ಪ ಬೆಸ್ಟ್ ಕ್ವಾಲಿಟಿ ವಿತ್ ಚೀಪ್ ರೇಟ್ ನಮ್ಮ ತಿಕ್ಕೊಂದುಂಡು. ದಾದ ಪಂಡ ಮಸ್ತ್ ಎಡೆಡ್ಡೆ ಡಿಸೈನ್ಸ್ ಎಡೆಡ್ಡೆ ಕಲೆಕ್ಷನ್ಸ್ ಮಾತ್ರ ಮುಲ್ಕೊಂಡು ಕುರ್ತಿ ಪತ್ತದ ಸಾರಿ ನೈಟೀಸ್ ಡೈಲಿ ವೇರ್ಸ್ ಪ್ರತಿಯೊಂದು ವಸ್ತು ನಮಕ್ ಮುಲ್ಪ ತಿಕ್ಕೊಂಡು ದುಪಟ್ಟ ಪ್ಯಾಂಟ್ಸ್ ರೆಡಿಮೇಡ್ ಬ್ಲೌಸಸ್ ಸಮೇತ ನಮಕ್ ಮುಲ್ ತಿಕ್ಕೊಂದುಂಡು. ವೆರೈಟಿ ಆಫ್ ಕಲೆಕ್ಷನ್ಸ್ ಆ್ಯಂಡ್ ವೆರೈಟಿ ಆಫ್ ಕಲರ್ಸ್ ಆಲ್ಸೋ ಅಂಚನೆ ಡಿಫ್ರೆಂಟ್ ಸ್ಟೈಲ್ಸ್ ದ ಮಸ್ತ್ ಕ್ಲೋತ್ಸ್ ಮುಲ್ಪ ನಮಕ್ ಅವೈಲೇಬಲ್ ಉಂಡು. ಸೊ ನಿಕ್ಲಿಗೆ ತೂಲ್ ನೆಕ್ಸ್ಟ್ ವೀಡಿಯೋ ತೋಚ್ಪಾವೆ ಅಂದ ಅದ ಮತ್ತ ಕಲೆಕ್ಷನ್ಸ್ ಉಂಡು ಅದು ಮತ್ತ ಉಂಡು ಪಂದದ ಯಾನಂತೂ ಮಸ್ತ್ ಆರ್ಡ್ಲ ಮಂತೀತೆ ಗೊತ್ತು ಜವಿಯಪ್ಪ ಬರ್ಪುಂಡು ಪಂದಂದು ಯಾನಿಕ್ಲಿಗೆ ರಿವ್ಯೂದ ವಿಡಿಯೋದ ಮನ್ಪ ಯಾನು ಮುಲ್ಪ ಹೋಲ್ಸೇಲ್ ಅಂಗಡಿಂದು ಏತ್ ಮಸ್ತ್ ನಮಕ್ ಈ ಮದ್ಮೆ ಮತ್ತ ಬಂದಾಗ ನಾವು ಮಸ್ತ್ ಬೋಡಾಪು ನಮಕ್ ಅನ್ಸದಿಪ್ಪನಾಗ ಹೋಲ್ಸೇಲ್ ಅದು ಪರ್ಚೇಸ್ ಮನ್ಪುಂಡು ಒಂದು ಬೆಸ್ಟ್ ಪನ್ ಯಾನಿಕ್ಲಿ ಸಜೆಸ್ಟ್ ಮನ್ಪೆ. ಸೊ ನೆಕ್ಸ್ಟ್ ನಿಖಲ್ ವಿಡಿಯೋ ತುಲೆ. ನಮಸ್ಕಾರ ಕುಡ್ಲಾ, ವೆಲ್ಕಮ್ ಟು ಇಶಿತಾ ಹೌಸ್ ಫ್ಯಾಕ್ಟರಿ ಔಟ್ಲೆಟ್. ಸೊ ನಿಕ್ಲಿಗಾವು ಜೀವಿತದಾನೆ ಇಶಿತಾ ಹೌಸ್ ಫ್ಯಾಕ್ಟರಿ ಔಟ್ಲೆಟ್ ವಿಡಿಯೋ ತೋರಿಸ್ಬೋದು ಪಂದಂದ ಗೈಸ್ ನಿಕ್ಲಿಗೆ ಹೆಲ್ಪ್ಫುಲ್ ಔಟ್ ಪಂಪಿನ ಉದ್ದೇಶಡಿ ಈ ವಿಡಿಯೋ ಏನ್ ಮಾಡ್ತಂದಿಲ್ಲ. ನವೆಂಬರ್ ಡಿಸೆಂಬರ್ ಅಂತೂ ಕಂಡುಪಟ್ಟೆ ಮದ್ಮೆ ಉಂಡು ಮಾರೆ ಯಾನಂತೂ ಮಸ್ತ್ ಟೆನ್ಷನ್ ಇತ್ತೆ. ಒಲ್ಪ ಡ್ರೆಸ್ ತಿಪ್ಪುನು ಓಲ್ ಕಮ್ಮಿ ತಿಕ್ಕುನು ಓಲ್ ಶೋಕ್ ತಿಕ್ಕೊಂಡು ಕಮ್ಮಿ ರೇಟಿಗೆ ಪಂದಂದ ನಿಕ್ಲೆಲ್ಲ ಅವೇ ಪ್ರಾಬ್ಲಮಾ. ಓಕೆ ಹೆಂಗ್ ಸೊಲ್ಯೂಷನ್ ತಿಕ್ಕೊಂಡ ನಿಕ್ಲೆಗ್ಲ ಮೂರು ಸೊಲ್ಯೂಷನ್ ತಿಕ್ಕೊಂಡು ಬಂದಿನದ ಈ ವಿಡಿಯೋ ಏನ್ ಮಾಡ್ತಂದಿಲ್ಲ. ಯೂಶ್ವಲಿ ನಮ್ಮ ಶಾಪಿಂಗ್ ಮತ ಪೋನ ಕೂಡತ್ತೆ ಥಿಂಕ್ ಮನ್ಪುವ ಬಜೆಟ್ ಫ್ರೆಂಡ್ಲಿ ಆದ ನಮಕ್ ಒಲ್ಪ ಶಾಪ್ ಮನ್ಪಾರ ಹಾಕೊಂಡು ಓಲ್ ನಮ್ಮ ಬಜೆಟ್ಗೆ ತಕ್ಕ ಎಡ್ಡೆ ಕ್ಲೋತ್ಸ್ ತಿಕ್ಕೊಂಡು ಬಂದಂದ. ಸೊ ನಿಕ್ಲ ಕ್ವಶನ್ ಆನ್ಸರ್ ಇಶಿತಾ ಹೌಸ್ ಫ್ಯಾಕ್ಟರಿ. ಸೊ ಮುಲ್ಪ ಕಾಟನ್ ಸಿಲ್ಕ್ ಸಾರೀಸ್ ಮಾತ್ರ ಜಸ್ಟ್ 145 ರೂಪೀಸ್ಗೆ ಸ್ಟಾರ್ಟ್ ಆಗುಂಡು ಗಾಯ್ಸ್, ಜಸ್ಟ್ 145 ರೂಪೀಸ್. ಅವೇ ನಮ್ಮ ಶಾಪ್ಗೆ ನಮ್ಮ ಕುಲಡಿನ ಶಾಪ್ಗೆ ಪೋತು ನಾಗ ಅಲ್ಲಿ ತಿಪ್ಪುಂಡು 1500 ಆರ್ಸ್ 1000 ಬಿತ್ತಿರ್ತೋಲ ಇಪ್ಪು ಜೊತೆ. ಬಟ್ ಮುಲ್ಪ ಇನ್ ಜಸ್ಟ್ 145 ರೂಪೀಸ್ ಕಾಲಿ 145 ರೂಪಾಯಿಡ ಕಾಟನ್ ಸಿಲ್ಕ್ ಸಾರೀಸ್ ನಮಕ್ ತಿಕ್ಕೊಂದುಂಡು. ಅರೆ ಪೊಂಜೋರ್ಲೇಕಂತೂ ನೆರ್ದು ಮಲ್ಲ ಖುಷಿ ಬೇತೆ ಹೋಗ್ಲಾ ಇಜ್ಜಿ ಕಮ್ಮಿಗೆ ರೇಟ್ ತಿಕ್ಕನಾಗ ನಾವು ಬುಡ್ಪನ ಪಲ್ಲೆ ಮುಲ್ದಾಯ ಆತ ಕಮ್ಮಿಗೆ ತಿಕ್ಕೊಂದು ಪಂಡ್ ನಿಕ್ಲು ಥಿಂಕ್ ಮಾಡ್ತಾರಲ್ಲ ಕ್ವಾಲಿಟಿ ಎಡ್ಡೆ ಇಜ್ಜಿ ಬಂದತ್ತ ಕ್ವಾಲಿಟಿ ಬೆಸ್ಟ್ ಕ್ವಾಲಿಟಿ ಒಂದು ಹೋಲ್ಸೇಲ್ ಶಾಪ್ ಆಗಿ ನಡೆದವರ ಕಮ್ಮಿ ರೇಟಿಗೆ ತಿಕ್ಕೊಂದುಂಡು. ತಲೆ ಡ್ರೆಸ್ ಮೆಟೀರಿಯಲ್ಸ್ ಪನ್ನ ಚೂಡಿದಾರ್ ಪೀಸಸ್ ಮಾತ್ರ ಜಸ್ಟ್ 105 105 ರೂಪಾಯಿಗೆ ತಿಕ್ಕೊಂದುಂಡು ಗಾಯ್ಸ್. ನಮ್ಮ ಅವೇ ರೋಡ್ ಸೈಡ್ ಬೋರ್ಡ್ ನಮ್ಮ ಕುಡ್ಲೆಡು ಸಾರ್ತ 500 ಪಂಪಿರು ಎಡೆಡ್ಡೆ ಮೆಟೀರಿಯಲ್ಸ್ಗೆ ಏತ್ ಶೋಕ್ ಉಂಟುಲೆ ಗೈಸ್. ಹೆಂಗಂತೂ ಮಸ್ತ್ ಇಷ್ಟ ಆಗಿತ್ತು. ನಾನಂತೂ ಆಜಿ ಸೂಟ್ ಆರ್ಡರ್ ಮಂದ ಏಪ ಬರ್ಪುಂಡ್ ಪನ್ ಗೊತ್ತುಜ್ಜಿ ಬಟ್ ಐ ಆಮ್ ರಿಯಲಿ ವೇಟಿಂಗ್ ಯಪ್ಪನ ಏತು ಪುರ್ಲದ ಕರ್ಲರ್ ಆವಡು ಅಂಚಿನ ಡಿಸೈನ್ಸ್ ಮಾತ್ರ ಮಸ್ತ್ ಶೋಕ್ ಉಂಡು. ನಿಕ್ಲು ಅಡಿಗೆ ಪೋದು ಕನವಡು ಪಂದಿಜ್ಜಿದಪ್ಪ ನಾವು ಸೂರತ್ ಡಿಪ್ಪು ನಡೆದ ಅವ್ರ ನಿಕ್ಲಿಗೆ ಇಲ್ಲಡು ಕುಲ್ದೆ ನಿಕ್ಲಾಕ್ಲಿಗೆ ಈ ನಂಬರ್ ಫಾರ್ ಎನ್ಕ್ವೈರಿ ಪಂದ್ ಕೊಡ್ತಿರತ್ತೆ ಆ ನಂಬರ್ಗೆ ನಿಕ್ಲಿ ಮೆಸೇಜ್ ಪಾಡಿಯರಂಡ ಅದು ನಿಕ್ಲಿಗೆ ಓ ಡ್ರೆಸ್ ಬೋರ್ಡು ಆಯ್ತಾ ಪನ್ಲೆ ಪಂಡ ನಿಕ್ಲಿ ಚೂಡಿದಾರ್ ಬೋರ್ಡಾ ಚೂಡಿದಾರ್ ಪೀಸಸ್ ಬೋರ್ಡಾ ಸಾರೀಸ್ ಬೋರ್ಡಾ ಅವೇನು ಪಂಡ ಆಕ್ಲಿ ಫೋಟೋಸ್ ಸೆಂಡ್ ಮಾಡ್ಕೊಂಡು ಪೋಪೇರ್ ನಿಕ್ಲಿಗೆ ಗೊತ್ತಾನೆ. ಸೊ ನಿಕ್ಲಿ ಅಲ್ಪ ಚೆಕ್ ಮಾಡ್ತದ ಆರ್ಡರ್ ಕೊಡ್ನ ಆಂಡ್ ಸೊ ತುಲೆ ಡೈಲಿ ವೇರ್ ಸಾರಿ ಪಂಡ ನಮ್ಮ ಕೆಲವರು ಇಲ್ಲಡ ಸಾರಿ ನಕ್ಲಿ ಬಂದು ಸಾರಿ ತುಲೆ ಗೈಸ್ ಜಸ್ಟ್ 145 ರೂಪೀಸ್ಗೆ ಈತ್ ಶೋಕದ ಸಾರಿ ತಿಕ್ಕೊಂದು ಪಂಡ ನಂಬೋರ ನಿಕ್ಕಲು ಬಟ್ ನಂಬೋಡೆ ಆ್ಯಪ್ ಉಂಡು ಎಂದು ಸಾರಿಲ್ಲ 105 ರೂಪೀಸ್ಗೆ ತಿಕ್ಕೊಂಡು 105 ರೂಪಾಯಿಗೆ. ಸೊ ನಿಖಲ್ ವ್ಯಾಯಾಮ ಪಂಡತೆ ಆರ್ಡರ್ ಬಂತಂಡ ಆಂಡ್ ನಿಕ್ಲು ಈ ಡೇಸ್ ಬರ್ಪುಂಡು ಪಂದ್ಪೇರು ಕ್ಯಾಶ್ ಆನ್ ಡೆಲಿವರಿಲ ಅವೈಲೇಬಲ್ ಆದುಂಡು. ಸೊ ನಿಕ್ಲು ಫೇಕ್ ಪಂದ್ ಏನು ಅವಶ್ಯಕತೆ ನಿಜ ಪಂಡ ಕ್ಯಾಶ್ ಆನ್ ಡೆಲಿವರಿ ಅವೈಲೇಬಲ್ ಉಂಡು. ಆರ್ಡರ್ ಬರ್ತದೆ ಚೆಕ್ ಮಂತ್ ಆಯ್ ಬುಕ್ ನಿಕ್ಲು ಕಾಸು ಪೇ ಮಂತಂಡ ಆಂಡ್ ಸೊ ತುಲೆ ಏತ್ ಶೋಕ್ ಡ್ರೆಸ್ ಮೆಟೀರಿಯಲ್ಸ್ ಸಾರೀಸ್ ಮಾತ ಉಂಡು ಪಂದಂದು. ಫಂಕ್ಷನ್ ಫೆಸ್ಟಿವಲ್ ಬಂದಾಗ ನಮ್ಮ ಮಾತಿರ್ಲ ಮಂಡ ಬೆಚ್ಚ ಮನ್ಪುನ ವಿಷಯದಾದ ಪಂಡ ಅವು ಈ ಕುಂಟದ ಬಗ್ಗೆನೆ ಅತೆ ಓಲ್ ತಿಕ್ಕೊಂಡು ಒಲ್ಪ ತಿಕ್ಕೊಂಡು ಎಡ್ಡೆ ಉಂಡು ನಮ್ಮ ಎನ್ಕ್ವೈರಿ ಮನ್ಪೋ ಒಂಜಿ ಕೊಡಿಗೆ ಪೋನಾಗ ಅಲ್ಪ ಎಡ್ಡೆ ತಿಕ್ಕೊಂಡ ಅವ್ಳ ರೇಟ್ ಇಂಚ ನಮ್ಮ ಬಜೆಟ್ ತಕ್ಕ ಉಂಡಪ್ಪ ಎನ್ನುವ. ಸೊ ಮೂಲು ನಮ್ಮ ಬಜೆಟ್ ಹಿಡಿದು ಜಾಸ್ತಿ ತಿಕ್ಕೊಂಡು ಒಂದು ಸಾರಕ್ಕೆ ನಮ್ಮ ಬಜೆಟ್ ಪಂದಿ ನೈಟ್ ಏತು ಸಾರಿ ಬರು ಪಂದಿನಲ್ಲಿ 148 ರೂಪಾಯಿಗೆ ಸಾರಿ ತಿಕ್ಕೊಂದುಂಡು ಮೂಲವೇ ಹೋಲ್ಸೇಲ್ ಆಯ್ನದಾವರ ಮಸ್ತ್ ಕಮ್ಮಿಗೆ ತಿಕ್ಕೊಂದುಂಡು ಬೊಕ್ಕದ ಆದ್ಲ ಇಶ್ಯೂ ಇತ್ತದಾವಡು ಅದನ್ನ ಕಲರ್ ಫೇಡ್ ಆಪುನ ಆವಡು ಆರೆನ್ಸ್ ಉಂಡದು ಬಂಪುನು
ಕ್ವಾಲಿಟಿ ಎಡ್ಡೆಜಿ ಬಂದತ್ತೆ, ಕ್ವಾಲಿಟಿ ಇಲ್ಲ ಬೆಸ್ಟ್ ಆ್ಯಂಡ್ ರೀಸನೇಬಲ್ ಪ್ರೈಸ್ ಆಲ್ಸೋ. ಸೊ ಕುರ್ತಿ ಪುಲ್ ಮಾತ ಕುರ್ತಿ ಪಾಡ್ನಗ್ಲತ್ತೆ ಮಸ್ತ್, ನಮಗೆ ಜಾಸ್ತಿ ಕುರ್ತಿ ಪಾಡುವ. ಸೊ ಜಸ್ಟ್ 45 rupeesಗೆ ಕುರ್ತಿ ತಿಕ್ಕೊಂದುಂಡು ಎಂಕೆ ನಂಬರ್ ಆವೊಂದಿಚ್ಚಿ ಪಂಡ ಮೂಲವೇ ಹೋಲ್ಸೇಲ್ ಆಗಿ ನಡೆದ ನಮಗೆ ಒಂಚು 10-15 ರೂಪಾಯಿನಾಗ ನಿಕ್ಲಿ ಮಸ್ತ್ ಕಮ್ಮಿ ಹಾಪುಂಡು. ಡಿಫ್ರೆಂಟ್ ವೆರೈಟಿ ಕಲೆಕ್ಷನ್ಸ್ ಉಂಡು ಗೈಸ್, ಮಸ್ತ್ ಎಡ್ಡುಂಡು. ಡಿಸೈನ್ಸ್ ಆವಡ್ ವೆರೈಟಿ ಅದುಂಡು, ಕಲರ್ಸ್ ವೆರೈಟಿ ಉಂಡು. ನಿಕ್ಲವೆ ಜಸ್ಟ್ ಫೋಟೋಸ್ ನಿಕ್ಲಿ ಕಡ ಕೊಡ್ಬೇರು, ಯು ಕ್ಯಾನ್ ಆರ್ಡರ್ ಫ್ರಮ್ ದರ್. ನಿಕ್ಲಿ ಅಲ್ಪ ಆರ್ಡರ್ ಮನ್ಪೊಲಿ. ಸೊ ನಿಕ್ಲಿ ತೂಲೆ ನೆಕ್ಸ್ಟ್ ಮತ ಉಂಡು ಪಂದು ಕೆಲವೇ ಮಾತ ಇಲ್ಲ ನೈಟಿ ಪಾಡುವ ಅಂದೆ ಅವೆ ಶಾಪಿಗೆ ಹೋದ ತನಕ 100-150 ಮಾತ ಪನ್ಪೇರು, 250 ಪನ್ಪೇರು ನಮ್ಮ ಕಾಟನ್ ನೈಟಿಗೆ. ಬಟ್ ಮುಲ್ಪ at ₹60 ಖಾಲಿ 60 ರೂಪಾಯಿಗೆ ನೈಟಿ ತಿಕ್ಕೊಂದುಂಡು. ಸೊ ನನ್ನ ಥಿಂಕ್ ಮಂತ್ ಒಂದು ಕುಲ್ಲರ್ ಚಿರಿಕಲ್ ರಪ್ಪ ಆರ್ಡರ್ ಮಂತ್ಲೆ ನನ್ನ ದೀಪಾವಳಿಗೆ ಮೀಪಿನ ಪರ್ಬಾಗ ಡ್ರೆಸ್ ಮತ ಅವ್ರು ನಮಕ್ ನಾ ಜಾತ್ರೆ ಮತ ಬರ್ರ ಅಂಡೆ ಇಲ್ಲಡ್ ಬಿನ್ನೇರ್ ಬರ್ಪೇರು. ಸೊ ತುಲೆ ಏತ್ ಶೋಕ್ ದ ನೈಟೀಸ್ ಉಂಡು ಪಂದಂದು. ಮೆಟೀರಿಯಲ್ ಎಲ್ಲ ಮಸ್ತ್ ಎಡ್ಡೆ ಉಂಡು, ಕ್ವಾಲಿಟಿ ವೈಸ್ ಲಂಚಿನೇ. ಲೆಗಿನ್ಸ್ ಸ್ಟಾರ್ಟಿಂಗ್ at ₹65. ನಮ್ಮ ನಾರ್ಮಲ್ ಅದು ಚೀಪ್ ಕ್ವಾಲಿಟಿ ಇದೆ, ನಮ್ಮ ಕುಡ್ಲಾಡ್ ಪೋತುಂಡು ನಮಕ್ 100ಗೆ ತಿಕ್ಕೊಂಡು. ಬಟ್ ಅವು ಮಸ್ತ್ ಚೀಪ್ ಆದಿಪ್ಪುಂಡು. ಬಟ್ ಪ್ಯೂರ್ ಕಾಟನ್ ತುಲೆ ಮಸ್ತ್ ಎಡ್ಡೆ ಉಂಡು, ಕ್ವಾಲಿಟಿ ಇಲ್ಲ. at ₹65 65 ರೂಪಾಯಿಗೆ ತಿಕ್ಕೊಂದುಂಡು ಲೆಗ್ಗಿನ್ಸ್. ನಮಕ್ ಅವು ಕಲರ್ ಬೋರ್ಡ್ ಬಂದ್ರೆ ಒಂಜಿ ನೆಟ್ ಸೆಟ್ಟಡೆ ಆರ್ಡರ್ ಮಂತಾನ ಒಂಜಿ ಆ 10 ಲೆಗ್ಗಿನ್ಸ್ ಅವರನ್ನೇ ಆರ್ಡರ್ ಮಂತಾಂಡ ನಮಕ್ ಕಮ್ಮಿಡ ಆಪುಂಡು ಗೊತ್ತಾಂಡೆ. ಕಲರ್ ಆವಡ್ ಕ್ವಾಲಿಟಿ ಆವಡ್ ಬೆಸ್ಟ್. ಇವನ್ ಪ್ಲಾಜೋ ಪ್ಯಾಂಟ್ಸ್ ಲ ಉಂಡು ತುಲೆ ಮಾತ A to Z ನಮಕ್ ಒಂಜೇ ಶಾಪ್ ತಿಕ್ಕೊಂಡು ತುಲೆ. ಬ್ಲೌಸ್ ರೆಡಿಮೇಡ್ ಬ್ಲೌಸ್ ಜಸ್ಟ್ 65 ರೂಪೀಸ್ಗೆ ತಿಕ್ಕೊಂಡು ತುಲೆ ನಿಕ್ಲದ ಡಿಸೈನ್ಸ್ ತುಲೆ ಜಸ್ಟ್ 65 ರೂಪೀಸ್ ಗೈಸ್. ಯೂಶ್ವಲಿ ಬ್ಲೌಸ್ ಪೀಸ್ ದೇತಿದ್ದ ಅವೇನು ಪೊಲ್ಲರ ಕೊಡ್ದು ಡಿಸೈನ್ಸ್ ಮತ ಮನ್ಪನಾಗ ಕಮ್ಮಿಡ್ಲ 3,000 ರೂಪಾಯಿ ತತ್ತಂಡ ಒಂಚೂರು 2 ಸಾರ ಅವು ಈ ಅರಿ ವರ್ಕ್ಸ್ ಆವಡ್ ಅದನ್ನ ಎಂಬ್ರಾಯ್ಡರಿ ಆವಡ್ ಮಾತನಾಗ ಈ ರೇಟ್ ಆಪುಂಡು. ಬಟ್ ಮುಲ್ಪ ಒಂದೊಂದು ವರ್ಕ್ಸ್ ತುಲೆ ಗೈಟ್ ಸೈಟ್ ಇಪ್ಪುನ at ₹65. Oh my god. ಮಸ್ತ್ ವೆರೈಟಿ ಬಂಡಲ್ ಆಫ್ ಕಲೆಕ್ಷನ್ಸ್ ಮುಲ್ಪ ಉಂಡು ತೂಲಿ ನಿಕ್ಲಿಗೆ ಏತ್ ಕಲೆಕ್ಷನ್ಸ್ ಉಂಡು ಪಂದಂದು. ಸೊ ದುಪಟ್ಟ ಸ್ಟಾರ್ಟಿಂಗ್ ಎಟ್ ಜಸ್ಟ್ 18 ರೂಪೀಸ್ ಗೈಸ್. ನಮಕ್ ಜಾತ್ರೆಗೆ ಪೋಂಡಲ 100 ರೂಪಾಯಿ ತತ್ತಂಡ 50 ರೂಪಾಯಿಗೆ ಉಪ್ಪುನಡ ಕಲರ್ಸ್ ಮತ್ತ ಫೇಡ್ ಆಪುಂಡು. ಬಟ್ ಮುಲ್ಪ ಹೋಲ್ಸೇಲ್ ಆದ ಒಂಜಿ ದುಪಟ್ಟ 18 ರೂಪೀಸ್ಗೆ ಸ್ಟಾರ್ಟ್ ಆವೊಂದುಂಡು. ತೂಲ್ ನಿಕ್ಲೆ ಕಾಟನ್ ಟೈಪ್ ಉಂಡು, ಮಾತ ಮೆಟೀರಿಯಲ್ ಅವೈಲೇಬಲ್ ಉಂಡು. ಸೊ ನಿಜ ಪೊಂಡ್ಲೆಗಂತೂ ಒಂಜಿ ಮಲ್ಲ ಖುಷಿದ ಸುದ್ದಿ ಪದೇ ಪನೊಲಿ ಇಂಚಿನ ಶಾಪ್ ನಮ್ಮ ಊರುಡು ಕೈತಲೆತ್ತುದುಂಡ ದಿನಾಲ ಪೋದು ಬೈದು ನಂದು ನಮ್ಮ. ಸೊ ನಿಕ್ಲೆಗ್ ತೂಲಿ ನಮ್ಮ ಮೆಹಂದಿ ಆವಡ್ ಅದನ್ನ ಒಂಜಿ ಗ್ರ್ಯಾಂಡ್ ಫಂಕ್ಷನ್ಸ್ ಆವಡ್ ಗರ್ಲ್ಸ್ ಪ್ರಿಫರ್ ಮನ್ಪುನು ಲೆಹೆಂಗಾ. ಸೊ ಹಿಯರ್ ಲೆಹೆಂಗಾ ಸ್ಟಾರ್ಟ್ ಆವೊಂದುಂಡು ಜಸ್ಟ್ 795 ರೂಪೀಸ್. ಪೊರ್ಲುದ ನಮ್ಮ ಪೀಸಸ್ ಮಾತ ಈ ಲೆಹೆಂಗದ ದೆಪ್ಪರೆ ಪರ್ಚೇಸ್ ಅಂಪರೆ ಪೋನಾಗ ಮೋರ್ ದೆನ್ 2,000-3,000 ಇಪ್ಪುಂಡು. ಸೊ ಅಪ್ಕಮಿಂಗ್ ಬ್ರೈಡ್ ನಕ್ಲೆ ಪನೊಂದುಲ್ಲ ನಿಕ್ಲ ಮೆಹಂದಿಗೆ ನಿಕ್ಲ ಮುಲ್ತದ್ದೇ ಪರ್ಚೇಸ್ ಮನ್ಪ್ಲೇದ ಪಂಡ ಮಸ್ತ್ ಶೋಕ್ ಉಂಡು. ನಿಕ್ಲ್ನ ಆ ಡೇ ಮಸ್ತ್ ಸ್ಪೆಷಲ್ ಆಗಿಪ್ಪುಂಡು. ಸೊ ತುಯ್ಯರತ ನಿಖಿಲ್ ಸೊ ನಿಖಿಲ್ ಮಾತ ತುಯ್ಯರತ ಬಜೆಟ್ ಫ್ರೆಂಡ್ಲಿ ಆದ ಏತ್ ಕಮ್ಮಿ ಪ್ರೈಸ್ಗೆ ಬೆಸ್ಟ್ ಕ್ವಾಲಿಟಿ ದಾಗ ಕುಂಟು ತಿಕ್ಕೊಂದುಂಡು ಪಂದಂದು. ಸೊ ನನ್ನ ವೇಟ್ ಮನ್ಪೊಡ್ಚಿ ಸ್ಟಾರ್ಟ್ ಮನ್ಪ್ಲೇ ಆರ್ಡರ್ ಮನ್ಪರೆ ತನಿಖಲ್ ಏತ್ ಎಡ್ಡೆ ಕಲೆಕ್ಷನ್ಸ್ ಇತ್ತೇನು ಪಂದಂದ. ಸೊ ಮಸ್ತ್ ಬೆಸ್ಟ್ ತುನಗನೆ ಗೊತ್ತಾದಿಪ್ಪು ಶೋಕ ಲೆಹೆಂಗಾ ಮಾತ ಒಬ್ಬ ಬಾರಿ ಪೊರ್ಲಿತ್ತಂಡ್ ಅನ್ಸಾದ ಯಾರ್ ನಿಕ್ಲೆ ಸಜೆಸ್ಟ್ ಮನ್ಪುನು ಸೂರತ್ದ ಇಶಿತಾ ಹೌಸ್ ಫ್ಯಾಕ್ಟ್ರಿ ಔಟ್ಲೆಟ್. ಸೊ ಡೂ ಪರ್ಚೇಸ್ ಫ್ರಮ್ ಹಿಯರ್. ನಿಕ್ಲೆಗ್ ಮಸ್ತ್ ಕಾಸ್ಟ್ಲ ಓರಿ ಉಂಡು ಅಂಚೆನೆ ಬೆಸ್ಟ್ ಕ್ವಾಲಿಟಿಲ ತಿಕ್ಕಂಡ್ ಅನ್ಸಾದಿಪ್ಪುನಾಗ
ಯಾನ್ ಸಜೆಸ್ಟ್ ಮನ್ಪನು ಅಂದೇನೆ ఒక ನಿಕ್ಲು ಫೇಕ್ ಪಂದೇನು వచ్చిದೆ ಪಂಡೊಂದು ಟ್ರೂವೇ ಮಸ್ತ್ ಹೋಲ್ಸೇಲ್ ಅದೇ ಒಂದೊಂದು ಪರ್ಚೇಸ್ ಮನ್ಪೇರೆ ಆಪುಜಿ ಹೋಲ್ಸೇಲ್ ಆದ ಒಂಜಿ 10-15 ಪರ್ಚೇಸ್ ಮನ್ಪುರಿ ಇದು ಟಾಪ್ ಮಾತ್ರ 48 ರೂಪಾಯಿ ತಿಕ್ಕಿನಾಗ ಒರನ್ನೇ ಒಂಜಿ ಪಾತದ ದಿಗಣ ನಮ್ಮ ಈ ಒಂಜಿಗೆ 150 ರೂಪಾಯಿ ಒರಿ ಉಂಡತೆ ಒಂದಲ್ಲ ಕುಂಬಟತ್ ನೀಡು ಮುರ್ಕಾದೆ ಪುನಗ ಕಲರ್ ಫೇಡ್ ಆಪುನತ್ ಬೆಸ್ಟ್ ಕ್ವಾಲಿಟಿ ದಂದು ಬೊಕ್ಲ ನಂಬರ್ಗೆ ನಿಕ್ಲು ಮೆಸೇಜ್ ಮಾಡ್ತಾಡ ಅಕ್ಲಿ ನಿಕ್ಲಿಗೆ ಫೋಟೋಸ್ ಕಡಪಡು ನಿಕ್ಲಿಗೆ ಹೋಗ್ಬೋದು ಆ ಕಲರ್ ಬೋರ್ಡು ಮಾತ್ರ ನಿಕ್ಲಿಗೆ ಅಲ್ಪ ಪರ್ಚೇಸ್ ಮನ್ಪೋಲಿ ಅನ್ಸಾದ ಬೆಸ್ಟ್ ಪನ್ಪೇಯನೆ. ಸೊ ಇಂಥ ವಿಡಿಯೋ ಈತೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಆ್ಯಂಡ್ ಮರತ್ ಬಂದೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಟಾಟಾ ಬೈ ಬೈ ತಿಗ್ ನನಗಿಲ್ಲದ ವಿಡಿಯೋಡು.